ಗಮ್ಮತ್ ಜೋಗಲ್ಲಿ ಮನ್ಕೊಂಡು ಕೊಡು ಅಂತಾಗ ಎಂಜಾಯ್ ಮಾಡ್ಬೋದು. ಬೇಗ ಪೋಲೆ ಅಮ್ಮೇರ್ ಪೊಲೀಸ್ ಅಂತ ಬಂದಾಕಲು ಪಣ್ಣಾಗ ಇಟ್ ಆಜಿ ಶಬ್ದಲು ಉಪ್ಪು ನಂದ ಅವು ನಿಕ್ಲೆ ಗೊತ್ತುಪ್ಪೋಡು ಬೊಕ್ಕ ಏರೇನು ಉಲೈಲ್ ಒತ್ತೊಂಡುವರ ಏರೇನು ನೂಕುವರ ಅವಳು ಗೊತ್ತುಪ್ಪಡು ಯಾಪಣ್ಣ ಬೊಕ್ಕ ಹಾಕಲಿ ನಿಕ್ಲೆ ನೂಕುನ ಬಂಗಾವು ಅಂಚಾದ ಅನ್ಯೋನ್ಯತೆಡ್ ಗೆಬ್ಲೆ ಇತ್ತೆ ಉಲಾಯ್ ದಕ್ಕಲು ಇಂಚ ಪೋಪರ್ ಪಿದೆ ದಕ್ಕಲು ಅಂಚಿ ಪೋಪರ್ ಅವೇ ಪಿದೆ ದಕ್ಕಲು ಉಲಾಯ್ ದಕ್ಕಲು ನಿಜ್ಜಿ ನಿಕ್ಲು ಅಕ್ಷರ ಪಣ್ಣಾಗ ಏರ್ಲ ಒಟ್ಟಾವಲಿ ನೆನಪುಪ್ಪಾಡು ಕರೆಕ್ಟ್ ಒಂಜಿ ಅಕ್ಷರ ಪಂದ ಇದ್ದಾಗ 15 ಸೆಕೆಂಡ್ ಕಾಲ ಅವಕಾಶ ಉಪ್ಪುಂಡು ವಿಸಿಲ್ ಆಯ್ ಕೂಡ್ಲೆ ಏರ್ ಮಾತನಾಡೊಂದುಳ್ಳರು ಏರ್ ಹಾತಿ ಜಕಲ್ ಔಟ್ ಅವೇ ಶಬ್ದ ಏಲ ಆ ಜನನಿಕ್ಲೆ ಗೊತ್ತುಪ್ಪುಡು ಅವೇ ರೆಡಿಯಾ ಮ್ಯೂಸಿಕ್ ಪಿಲಿಬೈಲ್ ಯಮುನಕ್ಕ ರಪ್ಪ ಪಿಲಿಬೈಲ್ ಯಮುನಕ್ಕ ಏನ್ ಮಾತೆ ಎನ್ಮ ಜನ ಓ ಗ್ರೂಪ್ ಉಡಲ್ಲ ತೂಕ 8 ಜನ ಯಾವ ಗ್ರೂಪಲ್ಲಿ ಇದ್ದೀರಾ ಅಂತ ನೋಡೋಣ. ಎನ್ಮ ಜನ ಜಾಸ್ತಿ ತಿನ್ನ ಗ್ರೂಪ್ ಔಟ್ ಕಮ್ಮಿ ತಿನ್ನ ಗ್ರೂಪ್ ಔಟ್ ಎನ್ಮ ಜನ ಒಪ್ಪೋಡು ಏರ್ ಮಾತ ಔಟ್ ಅಕಲ್ ಉಲಾಯ್ ಬಲೆ ಇಂದುಲ ಟ್ರಯಲ್ ಅವೇ ನನ್ನ ನೆರ್ದು ಜಾಸ್ತಿ ಟ್ರಯಲ್ ಇಜ್ಜಿ ರಡ್ಡು ಸತಿ ಆಂಜೋಲ್ ಆತನ ಒಂಜಿ ಟ್ರಯಲ್ ಮಂದ ಪೊಂಜೋಲ್ ಅತ್ತೆ ಅರ್ಥ ಇರೋ ಒಂಜಿ ರಡ್ಡು ಜನ ಟ್ರಯಲ್ ರಡ್ಡು ಓಯ್ ರೆಡಿಯಾ ಇದು ರಿಯಲ್ ಸ್ಟಾರ್ಟ್ ನನ್ನ ಅವೇ ತಿರ್ಕೋಡು ರಪ್ಪ ತಿರ್ಕಲೆ ಇತ್ತ ಒಟ್ಟೊಟ್ಟಿಗೆ ಉಂತವ್ರ ಬೊಕ್ಕ ನವನೀತ್ ಶೆಟ್ಟಿ ಕದ್ರಿ ನವನೀತ್ ಶೆಟ್ಟಿ ಕದ್ರಿ ಸ್ಟಾಪ್ ಆಡ್ ಉಂತಲೆ ಎನ್ಮ ಜನ ಒಪ್ಪೋಡು ಒಂಜಿ ಗ್ರೂಪುಡು ಆ ಎನ್ಮ ಜನ ಜಾಸ್ತಿ ಇತ್ತನಲ್ಲ ಔಟ್ ಆಪೇರೆ ಕಮ್ಮಿ ಇತ್ತನಲ್ಲ ಔಟ್ ಆಪೇರೆ ಎನ್ಮ ಜನ ಒಂಜಿ ಗ್ರೂಪ್ ಉಡುಪೋಡು ಒರ್ಮ ಜನ ಐತನ ಔಟ್ 7 ಜನ ಐತನ ಔಟ್ ಎನ್ಮ ಜನ ಮಾತ್ರ ಒಪ್ಪೋಡು ಓಕೆ ರೌಂಡ್ ಮ್ಯೂಸಿಕ್ ರೆಡ್ ರೌಂಡ್ ಬಂದ್ಬಿಡು ಒರಿ ಅಸಲ್
ಒರಿಯರ್ದು ಒರಿ ಅಸಲ್. ಒರ್ಮ ಜನ ಒಂಜಿ ಗ್ರೂಪ್ ಉಡುಪೋಡು. ಒರ್ಮ ಜನ ಒಂಜಿ ಗ್ರೂಪ್ ಉಡುಪೋಡು. ಅದ್ರದ್ದು ಜಾಸ್ತಿ ಇತ್ತಣ್ಣ ಔಟ್. ಒರಿಯರ್ದು ಒರಿ ಅಸಲ್ ಪನ್ಪುನಂಗೆ ನೆಕೆ ಒಂಜಿ ಮಲ್ಲ ಉದಾಹರಣೆ. ಒರಿಯನ್ ಒಯ್ಪೇರು ಒರಿಯನ್ ಪುರ್ತು ನೂಕುವೇರು. ಮ್ಯೂಸಿಕ್. ರೆಡ್ ರೌಂಡ್ ಮನ್ಪೋಡು. ಒಂಜಿ ಎಲ್ಲಿಯ ರೌಂಡ್ ಒಂಜಿ ಮಲ್ಲ ರೌಂಡ್. ನನ್ನ ನಂಬರ್ ಎಂಕಲ್ ಪನ್ಪುಜ ಲೆಕ್ಕ ಮನ್ಪುನಾಗ ಕಮ್ಮಿ ಇತ್ತಿನ ಜಾಸ್ತಿ ಇತ್ತಿನ ನೆಕಲ್ ಔಟ್. ಬೇಗ ಬಲಿಪ್ಲೆ ರಪ್ಪ ಬಲಿಪೋಡು. ಏರ್ ಮಂತಿನ ತಪ್ಪು. ಏರ್ ಮಂತಿನ ತಪ್ಪು. ಲೆಕ್ಕ ಎಂಕಲ್ ಪನ್ಪುಜ ಕಮ್ಮಿ ಇತ್ತಿನಲ್ಲ ಔಟ್ ಆಪರ್, ಜಾಸ್ತಿ ಇತ್ತಿನಲ್ಲ ಔಟ್ ಆಪರ್. ಸ್ಟಾಪ್. ಏರ್ ಮಲ್ತಿನ ತಪ್ಪು. ಇತ ಮಾತೆರ್ಲ ಮಂದಿನ ತಪ್ಪು. ಒಂದೇ ರೌಂಡ್ ಮನ್ಪೋಡ್ ನಾನು, ಖಾಲಿ ಒಂದೇ ರೌಂಡ್ ಮಾಡಕ್ಕೆ. ಮ್ಯೂಸಿಕ್. ಸ್ಟಾಪ್. ರಾಮಕೃಷ್ಣ ಪರಮಹಂಸ. ರಾಮಕೃಷ್ಣ ಪರಮಹಂಸ. ರಾಮಕೃಷ್ಣ ಪರಮಹಂಸ. ಗುರ್ತದಕ್ಲೆಲ್ಲ ಒಯ್ಪೋಯರು, ಗುರ್ತ ಜನಕ್ಲೆಲ್ಲ ಬುರ್ತು ನೂಕುವೇರು. ಎಂಚಿನ ಅವಜ್ಜ ಅವಸ್ಥೆ. ರಾಮಕೃಷ್ಣ ಪರಮಹಂಸ. ಪತ್ತು ಜನ ಒಂಜಿ ಗ್ರೂಪ್ ಉಡುಪೋಡು. 10 ಜನ ಇತ್ತನ ಆ ಗ್ರೂಪ್ ವಿನ್ ಆಪಡು. 10 ಜನ ಇಜ್ಜಿಂಡ ಅಕ್ಲು ಮನಿಪ್ಪಂದೆ ಪೋಡು. Yes, music. Malla round man play. Malla round man play. Malla round man podu. Suika. Suika untale. Suika. And Muji. Onji groupudu. ಒಂಜಿ ಗ್ರೂಪ್ ಮೂಜೆ ಜನ ಉಪ್ಪೋಡು. ಒಂಜಿ ಗ್ರೂಪ್ ಮೂಜಿ ಜನ ಉಪ್ಪರ ಮಾತ್ರ ಅವಕಾಶ.
ಮ್ಯೂಸಿಕ್. ರೌಂಡ್ ಬಂದ್ಕೊಡು, ರೌಂಡ್ ಬಂದ್ಕೊಡು. ಮಲ್ಲ ರೌಂಡ್ ಬಂದ್ಲೆ ಏನ್ ಮಲ್ಲ ಆತ್ ಮಲ್ಲ ರೌಂಡ್ ಬಂದ್ಲೆ ಏನ್ ಮಲ್ಲ ಅప్పుడు ಆತ್ ಮಲ್ಲ ರೌಂಡ್ ಬಂದ್ಲೆ ನಿಕ್ಲೆ ಕೇಳ್ತ. ನಾನಿನ್ನ ಬಿಡಲಾರೆ, ನಾನಿನ್ನ ಬಿಡಲಾರೆ. ನಾ ನಿನ್ನ ಬಿಡಲಾರೆ. ಈ ಗ್ರೂಪ್ ಔಟ್ ಆಡು. ಮಲ್ಲ ರೌಂಡ್ ಮಾಡ್ಕೊಡು. ಏನ್ ಮಲ್ಲ ಹಾಕೊಂಡು ಆತ್ ಮಲ್ಲ ರೌಂಡ್ ಮಾಡ್ಕೊಡು. आती जी, ये सदानंद शेट्टी. ये ಸದಾನಂದ ಶೆಟ್ಟಿ. ಎಂಟು ಒಂದು ಗ್ರೂಪಲ್ಲಿ 8 ಜನ ಇರಬೇಕು. 8 ಜನ ಮಾತ್ರ ಒಪ್ಪಾರೆ ಒಂಜಿ ಗ್ರೂಪ್ ಉಡ್. ಎಸ್ ಮ್ಯೂಸಿಕ್. ಇಲ್ಲೇ ಎಲ್ಲೇ ರೌಂಡ್ ಬಂದ್ಲೆ ಬೇಗ ಬಲಿಪೋಡು. ಅಲ್ಲ ಹೊರ ಮಾತ ಗ್ರೂಪ್ ಮಂತ್ ಅಂತೀರಿ. ಬಿಸತಿ ಬಾಬು, ಬಿಸತಿ ಬಾಬು, ಬಿಸತಿ ಬಾಬು. ಬಿಸತಿ ಬಾಬು ಪೂರ ಊಟ ಏರ್ಲೆಲ್ಲ ಬಿಡ್ದುಕೊರೋ ನಿಜೇರು ಅಚ್ಚ ಅಂದ್ರೆ ನೃತ್ಯ ಕುಡೋರ ರೀ ಮಲ್ಪುಗ 5 ಜನಕ್ಕೆ 5 ಜನಕ್ಕೆ ರೀ ಮಲ್ಪುಗ ಮ್ಯೂಸಿಕ್. ಹೋಟೆಲ್ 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 ಖಾಲಿ ಮುಜೆ ಅಕ್ಷರ ಮಾತ್ರ, ಮೂಜೆ ಅಕ್ಷರ. ಅಂಬಟ ತನಕ ಚಟ್ನಿ ಯಾರು ಬಲ್ಲ ರೌಂಡ್ ಅದು ಕೊಡು. ಮಲ್ಲ ರೌಂಡ್. ಸ್ಟಾಪ್ ಸ್ಟಾಪ್. ಇತ್ತೆ ಗರ್ಭ ನಂಚಿನ ಅಕ್ಷರ ಇತ್ತೆ ಗರ್ಭನ ಅಕ್ಷರ ಮ್ಯೂಸಿಕ್.
ವರ್ಷ. ಮ್ಯೂಸಿಕ್. ಹಾಕೋಣ let's have a ಇಂದು ಶನಿವಾರ ಮೈಯಲ್ಲಿ ಫುಲ್ಲು ಜೋಶಿದೆ. ಮೀನಧನ ಒಂದೇ ಅಕ್ಷರ ಕೊಡು. ಮೀನಧನ ಮೀನಧನ ಸೀರೆ ಒಯ್ಪಡೆ 4 ಅಕ್ಷರ ಒಂಜಿ ಗ್ರೂಪ್ ಕೊಡು. ಎಸ್ ಮ್ಯೂಸಿಕ್. ತಿನ್ನೋಕೇನಿದೆ ಪಾರ್ಟಿ ಸ್ಟಾರ್ಟ್ ಆಗಿದೆ ನೈಟು ರಿಚ್ ಆಗಿದೆ ಕಣ್ಣು ಗ್ಲಿಚ್ ಆಗಿದೆ. ಇತ್ತಗೋರ್ಪುನಂಚಿನ ಅಕ್ಷರ ಒಂದು ಕೇಂಡ ಬನ್ಸ್. ಬನ್ಸ್ ಪಾಡಿ 3 ಜನ ಮಾತ್ರ ಒಪ್ಪುನು. ಆಗಿದೆ ಇತ್ತ ಕೊರ್ಪುನಂಚಿನ ಅಕ್ಷರ ಬಯ್ಯದ ದಾದೆ ಪನ್ಲೆ ಕೊಕ್ಕ. ರಡ್ಡು ಜನ ಮಾತ್ರ ಓರಿದ್ದಾರೆ. ಅಂಚಪ್ಪ ರಡ್ಡು ಜನಕ್ಕೆ ಜೋರಾಯಿನ ಚಪ್ಪಾಳೆ ಕೌರು ಬಂದ್ ಕ್ಯಾನೋ ಅಂಚನೆ ಮಾತ್ರ ಸೇರಿದ ನಕ್ಲೆಲ್ಲ ಥ್ಯಾಂಕ್ ಯು ಸೋ ಮಚ್. ಚಪ್ಪಾಳೆ ಕಾವ್ರು ಬಂದ್ ಸಂಘದ ನಕ್ಲೆಗ ಹರಣಿ ಶೆಟ್ಟಿ ಬೋಕ ಹರಣಿ ಶೆಟ್ಟಿ ಬೋಕ ಶಶಿಕಲಾ ಚೌಟ ಕಾವೂರ್ದು ಬಂಡ್ ಸಂಘದ ಜೋರಾಯಿನ ಅಂಚೆ ಚಪ್ಪಾಳೆ ಅಂಡ್ ಕಾಂಗ್ರ್ಯಾಚುಲೇಷನ್ಸ್. ಪೆರದನೆ ಒಂಜಿ ಆಯ್ನಾತ್ ಬೇಗ ಕರೋಡು ಬಂದಿಗ ವಿನಂತಿ ದಾಯಂದಿಕೇಂಡ ತಾರಾಯ್ ಪೆರುಪು ನಂಚಿನ ಒಂಜಿ ಸ್ಪರ್ಧೆ ಉಂಡು. ಐಕೋಸ್ಕರ ಪೆರದನೆ ಓಲಿತ್ತಿನಲ್ಲ ಪತಂ ಬರೋಡು ಬಂದು ಆಣೋಲ್ ಬೊಕ ಆಂಜೋಲು ಬರೋಡು ಬಂದಕೇನು 10ನೇ ಕ್ಲಾಸ್ ಮಿತ್ತದ ಆಣೋಲ್ ಬೊಕ ಆಂಜೋಲು ಬರೋಡು ಬಂದಕೇನು ಬರೋಡಿತ್ತಿನ ಜೋರಾಯಿನ ಚಪ್ಪಾಳೆ ಕೊಡು ನಿಖಲ್ ಮಾತಿರ್ಲ. तेरी आंखों का साहिल मैं तेरे दिल के ही काबिल तू मुसाफिर मैं तेरी मंजिल. इश्क का दरिया है बहता डूब जा तुझसे है कहता आओ मेरी बाहों में आके मिल. ओ शराबी क्या शराबी दिल में जिसके रोना लुट गया
ಸರ್ಕಲ್ ಡುಪ್ಪುನಕ್ಲು ಮಾತೆರ್ಲ ಒರಿಯ ಗೊರಿಯ ಮೋನೆ ಪಾಡ್ದು ಉಂತೋಡು. ಈ ಸರ್ಕಲ್ ಡುಪ್ಪುನ ಮಾತೆರ್ಲ ಒರಿಯ ಗೊರಿಯ ಮೋನೆ ಪಾಡ್ದು ಉಂತೋಡು. ಜೋರಾದ ಚಪ್ಪಾಳೆಗೊಂಡು ಮನೆಗೆ ನುಂಚಿ ಓ ಬಾಲ್ ಅಡಿಲ್ತೆ ಪಾಸ್ ಆಗೋದು. ರೆಡ್ ಕೈಟ್ ಬಾಲ್ ಬತ್ತೋಡು. ಬಾಲ್ ತಿರ್ತು ಬಾಡ್ರೆ ಬಲ್ಲಿ ಮ್ಯೂಸಿಕ್ सोगाला तारा सबिला तारा रंगीला तारा बेर जुए तारी ಬಾಲ್ ದಕ್ಕೇರೆಜ್ಜಿ 6-10 ಊಟ ಇರ್ಬಿಟ್ರೆ ಅಲ್ಲಿ ಜಿ ಔಟ್ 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 ಏತ ಜಾಗೆ ಬೋರ್ಡ್ ಆತ ಜಾಗೆ ನಿಕಲ್ ಯೂಸ್ ಮಾಡ್ಬೋಡು. ಪಿರ ಪಿರ ಪೋಯರ ಬಲ್ಲಿ अच्छा ರೆಡ್ ಕೈಟ್ ಪಾಸ್ ಮಾಡ್ಬೋಡು. ಒಂಜಿ ಕೈಟ್ ಪಾಸ್ ಮನ್ಪೇರು ಇಜ್ಜಿ ಒಂಜಿ ಕೈಟ್ ಪಾಸ್ ಮಂತನ ಫೌಲ್ ಅక్కడ ಔಟ್. ಅವೇ ರೆಡ್ ಕೈಟ್ ಪಾಸ್ ಮಾಡ್ಬೋಡು. ದಕ್ಕೇರೆ ಜಿ ಅಕಲ್ 10 ಮುಟ್ಟ ಉಂತೋಡು. ಪಾಸ್ ಪಾಸ್ ಬಂದ್ರೆ ರೆಡ್ ಕೈಟ್ ಪಾಸ್ ಮಾಡ್ಬೋಡು. ಒಂಜಿ ಕೈಟ್ ಪಾಸ್ ಮಂತನ ರೆಡ್ ಕೈಟ್ ಪಾಸ್ ಮಾಡ್ಬೋಡು. ಸುನಿಲಣ್ಣ ಔಟ್ ಔಟ್ ಪಾಸ್ ಮಾಡ್ಲೆ ಪಾಸ್
Let's have a ಹೌಸಿಂಗ್ ಟಿಕೆಟ್ ಮಾತನಾಡಿದ ಏನು ಮಾತಾ ಹೌಸಿ ಟಿಕೆಟ್ ದೊಡ್ಡ ನಿಮ್ಮ ಮಾತೆಲ್ಲ ಹೌಸಿ ಟಿಕೆಟ್ 10 ರೂಪಾಯಿ ಕೊಡ್ತದೆ ದೊಡ್ಡಲೆ ಇಂತೆ ಇಂತೆ 10ನೇ ಕ್ಲಾಸ್ ತಿರ್ತದ ಚೌಕಲ್ ಏನು ಮಾತಾ ಉಲ್ಲರ ಬೇಗ ಬರೋಡು ಬಂದು ವಿನಂತಿ ಹೌಸಿ ಟಿಕೆಟ್ ಒಂಜೆಗೆ 10 ರೂಪಾಯಿ ಏತಿನ ಗೊತ್ತು ನೋಡಿ ಅವರಿಗೆ ಈಗ ಕೆಪಾಸಿಟಿ ಅದೇ ನೆಕ್ಸ್ಟ್ ಇತ್ತೆ ಜೋಕುಲು 10ನೇ ಕ್ಲಾಸ್ ಅಂತ ಜೋಕುಲು 10ನೇ ಕ್ಲಾಸ್ ಒಬ್ಬ 10ನೇ ಕ್ಲಾಸ್ ಅಂತ ಜೋಕುಲು ಆನೆ ಮುಂದೆ ಮಾತೆಲ್ಲ ಬರೀ ಪದನೇ ಕ್ಲಾಸ್ ಉಳ್ಳಾಟ ಶೋಭಲು ಆನಲ್ಲ ತಗೊಂಡು ಬಂದು ನೋಡು ಏನು ಮಾತು ಉಳ್ಳಾರಕ್ಕೆ ಮಾತಾ ಬರೋಡು ಬಂದಿನ
ಸೀತಾಜಿ ಹರಿಶೆಟ್ಟಿ ಕಾವು ಒಂದು ಸೀಟ್ ಇರಲ್ಲ ಬ್ಲೂ ಬ್ಲೂ ಟೀಚರ್ ಮಾತಾಡ್ತಾರೆ ಬ್ಲೂ ಬ್ಲೂ ಔಟ್ ಇನ್ನೊಂದು ಕಲರ್ ಪಿಂಕ್ ಪಿಂಕ್ ಅಂಜನ ಬ್ಯಾಗ್ ಫಸ್ಟ್ ಬ್ಯಾಗ್ ಸೆಕೆಂಡ್ ಇಲ್ಲ ಬುದ್ಧರ ಪ್ರಣೀತ್ ಪ್ರಣೀತ್ ಹೂ ಬಣ್ಸಂಗ ಓಕೆ ಪ್ರಣೀತ್ ಫಸ್ಟ್ ಉಲ್ಲರ್ ಪ್ರಣೀತ್ ಗೊಂದು ಜೋರಾಯನ ಚಪ್ಪಾಳೆ ಅಂಜನೆ ಸೆಕೆಂಡ್ ಆದ ಉಲ್ಲರ್ ತುಷಾರ್ ಬಣ್ಸಂಗ ಜಪ್ಪು ಅಂಚಾಪನ ತುಷಾರ್ಗೆ ಸೆಕೆಂಡ್ ಪ್ಲೇಸ್ ಕಿಂಜನ ರೈಕಲ್ ಅಂತ ಬಂದು ಬಂತೇರು ತಪ್ಪುತ್ರ ಅರೆಗೆ ಸರಿ ಬಂತನಲ್ಲ ಅದು ಖುಷಿ ಆತನ ತಪ್ಪಿ ಇರೆಗಾರವ್ರಿಗೆ ಗೊತ್ತಿತ್ತೀರ ಅಂತ 10 ಏರಿಯಾ ಲಕ್ಷ್ಮೀನಾರಾಯಣ ಆಳ್ವ ಏರಿಯಾ ಲಕ್ಷ್ಮೀನಾರಾಯಣ ಅಲ್ವಾ ತಪ್ಪುತ್ತರ ಪಣಿಯಾಣಿ ಇರ್ನ ಪುದರ್ ಬನ್ಸಂಗ ವತ್ಸಲ ಮಲ್ಲಿ ಕಂಕನಾಡಿಯವರು ವತ್ಸಲ ಮಲ್ಲಿ ಕಂಕನಾಡಿ ಬನ್ಸಂಗದಾರು ಇರ್ನ ಕಬಿನ ಪುದರ್ ಕವಿ ಕವಿ ಓ ಕವಿ ಪುದರ್ ಪಣಿಯಾಣಿ ಪಣಿಯಾಳಿಯಿಂದ ಬಂದು ಬಂತೇರು ಸರಿಯಾಗಿ ನಂಚಿನ ಉತ್ತರ ವತ್ಸಲ ಮಲ್ಲಿ ಅರೆಗೆ ನಮ್ಮ ವಿಜಯಲಕ್ಷ್ಮಿ ಶೆಟ್ರ್ ದುಂಬತ್ತು ಒಂದು ಚಾಕ್ಲೇಟ್ ಬಹುಮಾನ ಕೊರಡು ವಿಜಯಲಕ್ಷ್ಮಿ ಶೆಟ್ರ್ ಜಪ್ಪು ಬನ್ಸಂಗದಾಗಲೇ ಆಕ್ಚುಲಿ ಗೊತ್ತು ಬಟ್ ನಿಗಲ್ ಮಲ್ದಿನ ಸ್ಕಿಟ್ಟವು ಬಬ್ಬರಿಯಾಗೆ ಮರ್ಯಾದೆ ಪೋಚನ್ ಓ ಗೊತ್ತುಲ್ಲ 10 ಅಂಚ ಬಂಡ ನಿಗಲ್ ಇಡೇ ಬರೋಡು ಹೆಜ್ಜಿ ನಿಗಲ್ ಇಡೇ ಕೈದೆರ್ತು ಬರೋಡು ಯಾನೇ ಮೈಕೋರ್ಪೆ ಇರ್ನ ಪುದರ್ ಬನ್ಸಂಗ ಅಂಕನಾಡಿ ವಾರ ಬಂದ್ ಸಂಘದ ಅಧ್ಯಕ್ಷರು ನಾಗೇಶ್ ಶೆಟ್ಟಿ ಕೊಂಡೋದರಿ ದೈವ ಕುಂಡೋದರ ದೈವ ಸರಿಯಾಗಿ ನೆಂಚಿನ ಉತ್ತರ ಬೇರೆಗೆ ಆರತಿ ಆಲ್ವೇರು ಒಂಜಿ ಚಾಕ್ಲೇಟ್ ಕೊರ್ಪೇರು ಈತ್ ಮಲ್ಲ ಅಧ್ಯಕ್ಷರು ನಮ್ಮದಾದ ಕೊರ್ಪು ನೀರು ನಮ್ಮ ಕೊರೋಡು ನೆಕ್ಸ್ಟ್ ದ ಪ್ರಶ್ನೆ ಕಲ್ಲುಟ್ಟಿ ಕಲ್ಕುಡ ದೈವದ ದುಂಬುದ ಪುದರ್ ದಾದ ಅವು ದೈವ ಅಪ್ಪಣೆ ದುಂಬು ದಾದ ಪುದರ್ಡ ಕ್ಲಿತ್ತೇರು ಕಲ್ಲುಟ್ಟಿ ಕಲ್ಕುಡ ದೈವದ ಉತ್ತರ ಗೊತ್ತಿತ್ತನ ಕೈದರ್ಪೋಡು ನಮ್ಮ ಬರ್ಪ ನಿಗ್ಲಾಡೆ ಕಲ್ಲುಟ್ಟಿ ಕಲ್ಕುಡ ದೈವದ ದುಂಬುದ ಪುದರ್ ಅನ್ನ ಒಂತ ಇದೆ ಇಡಬಲೆ ಸರ್ ಹಾ 10 ಬಲೆ ಇಡಬಲೆ ರಡ್ಡಿಲ್ಲ ಬನ್ನೋಡು ಕಲ್ಲುಟ್ಟಿನೆಲ್ಲ ಬನ್ನೋಡು ಕಲ್ಕುಡನ ಕಲ್ಲುಟ್ಟಿನ ದಾದೆತ್ತನ್ ಕಲ್ಕುಡನ ಕಲ್ಲುಟ್ಟಿನ ಕಾಲಮ್ಮ ಸರಿ ಅರ್ಧ ಚಾಕ್ಲೇಟ್ ಏರ್ಲ 11 ಹಿಡ್ದವರ ಅರೆಗೆ ನಮ್ಮ ಗೊತ್ತುಂಡ ಪ್ರೈಸ್ ಕೊರೊಂದಿಲ್ಲ ಅಮ್ಮ ಬಲೆ ದಯಮಲ್ತದ ಉತ್ತರ ಕಾಲಮ್ಮ ಬೊಕ ಬೀರ ಕಲ್ಕುಡ ಅಂಚಾದ ನಮ್ಮ ಅಮ್ಮ ಇರ್ನ ಪುದರ್ ಬಣ್ಸಂಗ ಸುಜಾತ ಶೆಟ್ಟಿ ಜಪ್ಪು ಬಣ್ಸಂಗ ಬೇರೆ ದಯಮಲ್ತ ಇಡಬಲೆ ಏರ್ ಜೋಡು ಬಲ್ ಹೊಲ್ತ ಕೊರದ ಕಟ್ಟದ ತಪ್ಪು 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 ಉತ್ತರ ಗೊತ್ತಿಜ್ಜಿ ಬಂದೆನ್ನುವೆ ಸರಿಯಾದ ನೆಂಚಿನ ಉತ್ತರ ಅರಸು ತಿಮ್ಮಣ್ಣ ಜಿಲೆ ತಿಮ್ಮಣ್ಣ ಅಜಿಲೇರು ಬೇರೆ ಅಜಿಲೇರು ನಾಯನಕ್ಕ ಅರ್ಧ ಉತ್ತರ ಸರಿ ಬಂತಾರ ಅಜಿಲೇರು ಬಂದು ಹಾ ತುಳುವೇರ್ನ ಸತ್ಯ ಮಲ್ಲೇಜ್
ಬಾರ್ಕೂರು ಇರ್ನ ಉತ್ತರ ಆ 4 ಜನ ಪನ್ನೆರದವರ ನಮ್ಮ ಚಾಕ್ಲೇಟ್ ಅಭಾವ ಉಂಡು ಫುಲ್ ಯಕ್ಷಗಾನದ ಪುದರ್ ಪೋತಿನ ರಡ್ಡು ತಿಟ್ಟುಲು ಅವು ಮಾತಾಡ್ಲ ಗೊತ್ತು ನಾಣ್ಣ ಮೂಜಿನೇ ತಿಟ್ಟಿತ್ತು ಹೌದಾ ಅದವ ನೋಡು ತೆಂಕು ಬಡಗ್ ಮಾತಾಡ್ಲ ಗೊತ್ತು ಮೂಜಿನೇ ತಿಟ್ಟು ಇಡಬಲೆ ಹಾ ಪಲ್ಲೆ ಬಡ ಬಡಗು ಸರಿಯಾಗಿ ನಂಚಿನ ಉತ್ತರ ಬಲೆ ಅಣ್ಣ ಪುದರ್ ಬಗ ಬಣ್ಸಂಗ ಸತ್ಯಪ್ರಸಾದ್ ಶೆಟ್ಟಿ ಜಪ್ಪಿನವರು ಬನ್ಸಂಗ ಜಪ್ಪಿನ ಮಗರು ಬಣ್ಸಂಗದ ಅಧ್ಯಕ್ಷ ಓಕೆ ನೊಂದೆ ಸ್ವಾತಂತ್ರ್ಯ ಪೊರ್ತುಡು ಕುಡ್ಲಗ ಬತ್ತಿನಂಚಿನ ಗಾಂಧೀಜಿ ಏರಿನ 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 ಬೇಲೆನು ತೂದು ಎನ್ನ ಗುರು ಆರು ಪಂಡದು ಪಂಡೇರು ಏರೇನು ತೂದು ಆರು ಎನ್ನ ಗುರು ಒಂದು ಬಂದು ಪಂಡೇರು ಕುದ್ಮಲ್ ರಂಗರಾವ್ ಕುಡ್ಮಾಳ್ ರಂಗರಾವ್ ಮೋಸ್ಟ್ಲಿ ಅಪಗ ಇರ್ ಮೇಸ್ತಿ ಅದಿತ್ತಾರ ಅನ್ನೋದು ಕುಡ್ಮಾಳ್ ರಂಗರಾವ್ ಸರಿಯಾಗಿ ನೆಂಚಿನ ಉತ್ತರ ಅಣ್ಣ ಪುದ ಗಣೇಶ್ ಮಲ್ಲಿಕ್ ಅವ್ರು ಬಣ್ಸಾಗ ನೆಕ್ಸ್ಟ್ ಪಿರಂಗಿಲಿನ ಗಿಡಪೆರೆ ಅಂದು ಮಾತಾಡ್ದ ಗೊತ್ತು ಬಿಡ್ಲಿ ಅರಡಕ್ಕೇನೆ ಮಲ್ಲಿಯಲ್ಲಿ ದ್ರಾವಿಡ ಇರ್ನ ಪುದರ್ ಅರುಣ್ ದ್ರಾವಿಡ ಅರುಣೇರು ಸರಿಯಾದ ನೆಂಚಿನ ಉತ್ತರ ಕೊಡ್ತಾರೆ ಬಲೆ ಜೈನ ಕಾಶಿ ಪಂಡದ ತುಳುನಾಡದ ಓ ಜಾಗೇನ ಲೆಪ್ಪೇರು ಕೈದರ್ಪೋಡು ತುಳು ಲಿಪಿನ ಬರಿತಿನ ಪಿರಾಕದ ತುಳುತ ಮೂಜಿ ಕಾವ್ಯಲೆದ ಪುದರ್ ಓ ಮಾತ ತುಳು ಲಿಪಿಡ್ ಬರಿತಿನ ಪಿರಾಕದ ಮೂಜಿ ಕಾವ್ಯಲೆದ ಪುದರ್ ಓ ಮಾತ ಯಾನೆ ಪನ್ಪುನಿದ್ದೆ ಉತ್ತರ ಯಾನೆ ಪನ್ಪೆ ಶ್ರೀ ಭಗವತೋ ದೇವಿ ಮಹಾತ್ಮೆ ಬೊಕ್ಕ ಅರುಣಬ್ಬರ ಮಹಾತ್ ಬಾರುಣೋ ಪತ್ತನಜೆ ತುಳುವೇರ್ನ ಓ ತಿಂಗೊಳ್ಡು ಬರ್ಪುಂಡು ಒಂದು ನಿಮಿಷ ಪುದರ್ ಬೇಷ ಆನಂದ್ ಶೆಟ್ಟಿ ಉಳ್ಳಾಲ ಇರ್ನ ಉತ್ತರ ಬೇಷ ತಿಂಗಳು ಉತ್ತರ ಓ ಉತ್ತರ ದೇಶ ಬತ್ತನಾಚೆ ಅರೆ ತೆಂಗ ಹಾಕಿರ್ ಬಲೆ ಈಗ ಎರಡು ಜನಕ್ಲ ಪ್ರೈಸ್ ಕೊರ್ಲೆ ಆರತಿ ಅಲ್ವೇರೆ ಚಾಕ್ಲೇಟ್ ಖಾಲಿಯಾ ಬಲೆ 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 ಅಕ್ಕಿ ಬಲೆ ಥ್ಯಾಂಕ್ ಯು ಅರೆಗ್ಲ ತುಳುನಾಡದ ಪಿರಾಕದ ಪಾಡ್ದನ ಓ ಪಂಡದು ಗೆನ್ಪುವೇರು ತುಳುನಾಡದ ದುಂಬುದ ಪಾಡ್ದನ ಇತ್ತಿನಂದಾಂಡ ಓ ಪಂಡದು ನಮ ಗೆನ್ಪುವ ತುಳುನಾಡದ ಪಿರಾಕದ ಪಾಡ್ದನ ಓ ಪಂಡದು ಗೆನ್ಪುವೇರು ಪಂಡ ತುಳುನಾಡದ ಪಿರಾಕದ ಪಾಡ್ದನ ಓ ವಾ ಏರ್ನ ಬಗ್ಗೆ ಬರೀತೀನ ಅನ್ಪಂಡದ ಆತೆ ಹಾ ಸಿರಿ ಪಾಡ್ದನ ಏರ್ ಬಂಡಿನಿ ತಪ್ಪು ತರ ಸಿರಿಡ್ದು ದುಂಬು ಕೆಲವೇ ಇರ್ತೀರ ಮೂಲು ಭೂತಗೋಳ ತಂಚಾಪುಚಿ ತುಳುನಾಡದ ಪಿರಾಕದ ಪಾಡ್ದನ ಪಂಡದು ಒವಿನ್ ನಮ್ಮ ಗೆನ್ಪುವ ಸರಿಯಾದಂಚಿನ ಉತ್ತರ ಪಂಜೂರ್ಲಿನ ಪಾಡ್ದನ ಅಣ್ಣ ನಿಖಿಲ್ ಭೂತದ ಬಂಡ ವಾ ಭೂತ ನಾಡ್ನು ಪನೋಡು ಸರಿ ಪುರಲ್ದ ಪರಪುಣ ಸುದೆ ಹೂ ಮಾತೆಲ್ಲ ಗೊತ್ತ ಪಾಲ್ಗುಣಿ ಓಕೆ 1000 ಹೆಚ್ಚು ಹಾಸ್ತಾನ ಮಲ್ತಿನಂಚಿನ ಎಗ್ಗಲಿಕ್ಕದ ತುಳುನಾಡದ ಅರಸೆ ಏರು ಸರಿ ತುಳುನಾಡು 1000 ಹೆಚ್ಚ ಆಸ್ಥಾನ ಮಲ್ತದ ಅರಸ್ಥಾನ ಆಸ್ಥಾನ ಅವೇ ಅರಸ್ಥಾನ ತುಳುನಾಡು 1000 ಹೆಚ್ಚ ಅರಸ್ಥಾನ ಮಲ್ತಿರ ಪಂಪಿನಂಚಿನ ಹೆಗ್ಗಲಿಕೆ ತುಳುನಾಡದ ವಾ ಅರಸೆಗೆ ಸಂದೈತ ಅವಡು ಏರು ಭೈರವೇ ಏರು ಘಟ್ಟದ ಸರಿಯಾನಂಚಿನ ಉತ್ತರ ಸರಿಯಾನಂಚಿನ ಅಲುಪೇರು ಇಡಕ್ಕೆ ಪ್ರಶ್ನೆ ಮುಗಿಂಡು ಅಲಪೇರ್ ಅಡಪೇರ ಅಬೇತೆ ಆಳುಪೇರ ಹೌಸಿ
ಇತ್ತ ಶುರು ಆಪುಂಡು ದಯಮಲ್ತ ನಿಕ್ಲ ಟಿಕೆಟ್ ಕಂತದ ಇದು ಮುಲ್ಕುಲ್ಲೊಂದು ಚಾ ಆವಂದಿ ನಕಲು ಚಾ ಆಯ್ ನಕಲು ದಯಮಂಟ ಎದುರುಕುಲ್ಲೆ ಹೌಸಿಗೆ ಸ್ಪಾನ್ಸರ್ ಮಲ್ಪುನಕಲ್ ದಯಮಲ್ತ ಮಲ್ಪೊಲಿ. దయమల్త కేన్లే హౌజీ గేమ్ ఇత్త ಶುರು ಆಪುಂಡು. హౌజీ మాతా ప్రైజ్లో ఉండు. ಸುರುತ ಪ್ರೈಸ್ ಜಲ್ದಿ 5 ಸುರು ಬತ್ತಿನಂಚನ 5 ನಂಬರ್ಗೆ ಅವಕಾಶ. ರಡ್ಡನೇ ಬಹುಮಾನ ಇತ್ತಿನ ಸುರುತ ಲೈನ್, ಸೆಕೆಂಡ್ ಲೈನ್, ಮಿಡಲ್ ಲೈನ್. ಓಕೆ ಬೊಕ ಸ್ಟಾರ್ ನೆಟ್ ಸಾಮಾನ್ಯವಾದ ಸ್ಟಾರ್ ಪಂಡ ಸಾಮಾನ್ಯವಾದ ಏರೆಗ್ಲ ಆತ ಗೊತ್ತಾ ಒಂದು ಸ್ಟಾರ್ ಪಂಡ ಸುರುತ ಲೈನ್ದ ಲೆಫ್ಟ್ ಬೊಕ ರೈಟ್ ಡೆಡ್ ಎಂಡ್ ನಂಬರ್, ನಡುತ್ತ ಲೈನ್ ದ ಮಿಡಲ್ ನಂಬರ್, ತಿರ್ತದ ಲೈನ್ ದ ಲೆಫ್ಟ್ ಬೊಕ ರೈಟ್ ಡೆಡ್ ಎಂಡ್ ನಂಬರ್. ಅವು ಸ್ಟಾರ್ ಆಕಾರ ಅಡಿತಿನದ ಅವರ ಸ್ಟಾರ್. ನೆಕ್ಸ್ಟ್ ಬರ್ಪುಡು ಫುಲ್ ಹೌಸ್. ಬೊಕ್ಕ ಇತ್ತಂಡ ಟಿಕೆಟ್ ಪರಪೂಚಿ ಫುಲ್ ಹೌಸ್ ಆಯ್ತು ಬೊಕ್ಕ ಸ್ಪಾನ್ಸರ್ ಇತ್ತಿನ ಹೌಸ್ ಟು ಫಾಲೋ ಮಲ್ಪೊಲಿ. ನೆಟ್ ನಿಖಿಲ್ 10 ರೂಪಾಯಿ ಕೊರ್ನಂಚಿನ ಆ ಅಮೌಂಟ್ ನಿಕ್ಲೆ ಪ್ರೈಸ್ ಉಂಡು ಪ್ಲಸ್ ಹೂವಾಂಡ್ಲ ಪ್ರೈಸ್ ಏರನ್ಲ ಸ್ಪಾನ್ಸರ್ ಮಲ್ಪಿರತ್ತನ ಮಲ್ಪೊಲಿ. ಸುರುತ್ತ ಸ್ಪಾನ್ಸರ್ ಫಸ್ಟ್ ಲೈನ್ಗೆ ಮಲ್ದಿನಾರು ನಮ್ಮ ಜಗ್ಗನ್ನೇ ನಿಕ್ಲೆ ತಿಕ್ಕುನ ಕ್ಯಾಶ್ ಪ್ರೈಸ್ ಒಟ್ಟಿಗೂ 500 ರೂಪಾಯಿ ಎಕ್ಸ್ಟ್ರಾ ಕೊರೊಂದುಲ್ಲೇರು ಜೋರಾಯನ 30 ಬರೋದು ನಮ್ಮ ಜಗ್ಗನ್ನಾಗೆ ಬೇತೆ ಏರನ್ಲ ಸ್ಪಾನ್ಸರ್ ನಿಕ್ಲ ನಾವಾಡಿ ಸುರುತ್ತ ಲೈನ್ 500 ರೂಪಾಯಿ ನಮ್ಮ ಜಗ್ಗಣ್ಣನ ಬೇತೆ ಏರನ್ಲ ಇತ್ತಿನ ದಯಮಲ್ತ ಪಾಲನೆ. ಏರಿಗೆ ಮಾತಾ ಹೌಸಿ ಟಿಕೆಟ್ ಬೋರ್ಡ ಅಕಲು ಇಡೇ ಬತ್ತು ಕಲೆಕ್ಟ್ ಮಾಡ್ಬೋದು ಖಾಲಿ 10 ರೂಪಾಯಿ. ರಾಘವೇಂದ್ರ ಶೆಟ್ಟಿ ಎಕ್ಕೂರು ಕಂಕನಾಡಿ ವಲಯ ಹಬ್ಬ ಸಂಘದಾರ 500 ರೂಪಾಯಿ ಸ್ಪಾನ್ಸರ್ ಮಾಡ್ತಾರೆ ಫುಲ್ ಹೌಸ್ಗೆ. ಅಂಚನೆ ಜಗದೀಶ್ ಶೆಟ್ಟಿ ಅಡ್ಯಾರ್ ಆರ್ಲ 500 ರೂಪಾಯಿ ಸ್ಪಾನ್ಸರ್ ಮಾಡ್ತಾರೆ. ಬ್ರಾಕೆಟೆಡ್ ಮಾಮು ಆರ್ಲ 500 ರೂಪಾಯಿ ಸ್ಪಾನ್ಸರ್ ಮಂದಿರು ಫುಲ್ ಹೌಸ್ ಆಯ್ಬೊಕ್ಕ ಏರ್ಲ ಟಿಕೆಟ್ ದಕ್ಕಡೆ ಪಿರೋರ ಫುಲ್ ಹೌಸ್ ಆಪುನೇಟ ಕಾಪುಲೆ ಫುಲ್ ಹೌಸ್ ಆಯ್ಬೊಕ್ಕ ಟಿಕೆಟ್ ದಕ್ಕಡೆ ಪಿರೋರ ಫುಲ್ ಹೌಸ್ ಆಯಾರ ಕಾಪುಲೆ ಸ್ಪಾನ್ಸರ್ ಉಲ್ಲೇರು ಅಂಚ ಅಪ್ಪನಾಗ ಹೌಸ್ ಟು ಫಾಲೋ ಪಂದು ಫುಲ್ ಹೌಸ್ ಆಯ್ಬೊಕ್ಕ ಟಿಕೆಟ್ ದಕ್ಕಡೆ ಪಿರೋರ ಏರು ಫುಲ್ ಹೌಸ್ ಆಪೇರು ಆಕ್ಲೆಗ್ ಆ ಸ್ಪಾನ್ಸರ್ ಶಿಪ್ ದ ಪೋಪುಡು. ಸರಿಯಾದ ಗಮನ ಕೊರದು ಕೇಳಲೆ ಹೌಸಿ ಗೇಮ್ ದ ರೂಲ್ಸ್ ಇಂಚೊಂಡು ಸುರುತ ಬಹುಮಾನ ಜಲ್ದಿ 5 ಸುರು ಏರ್ನ 5 ನಂಬರ್ ನಿಕ್ಲ ಟಿಕೆಟ್ ಬರ್ಕೊಂಡು ಅಕ್ಲಿಗೆ ಜಲ್ದಿ 5 ಬಹುಮಾನ 300 ರೂಪಾಯಿದ ಕ್ಯಾಶ್ ಪ್ರೈಸ್ 300 ರೂಪೀಸ್ ಕ್ಯಾಶ್ ಪ್ರೈಸ್. ನೆಕ್ಸ್ಟ್ ದ ಬಹುಮಾನ ಫಸ್ಟ್ ಲೈನ್ ನೆಕ್ ಸುರುತ ಮಿತ್ತದ ಲೈನ್ಗೆ ಫಸ್ಟ್ ಲೈನ್ ಅಂತ ಪನ್ಪೇರು ಆ ಫಸ್ಟ್ ಲೈನ್ಗೆ 400 ರೂಪಾಯಿ 400 ರೂಪೀಸ್ ದ ಬಹುಮಾನ ಉಂಡು. ರಡ್ಡನೇ ಲೈನ್ಗೆ 400 ರೂಪಾಯಿ ಪಂಡ 400 ರೂಪೀಸ್ ದ ಬಹುಮಾನ ಉಂಡು. ಮೂಜನೇ ಲೈನ್ಗಳ 400 ರೂಪಾಯಿದ ಬಹುಮಾನ ಉಂಡು.
ಮತ್ತೆ ಕೊಟ್ಟಿರಂಚಿನ 40 ರೂಪಾಯಿ ಟಿಕೆಟ್ ನಮ್ಮ ಬಹುಮಾನ ಕೊಡೋದಿಲ್ಲ ಕೊಡೋದು 500 ರೂಪಾಯಿ ನಮಗೆ ಸ್ಪಾನ್ಸರ್ ಆಗಿ ಕೊಡ್ತೀರಿ ಅಟ್ಟಿಯಾರ್ದ ಜಗ್ಗನ್ನೇ ಅರೆಗೆ ಜೋರಾಗಿ ದಾಟಿ ಬರಡು 500 ರೂಪಾಯಿದ ಬಹುಮಾನ ಸ್ಪಾನ್ಸರ್ ಮಾಡಿದ್ದಾರೆ ನೆಕ್ಸ್ಟ್ ಹೌಸ್ ಟು ಫಾಲೋ ಪಂಡ ರಡ್ಡನೇ ಮೂಜನೆ ಪಂಡ ಫುಲ್ ಹೌಸ್ ಮೂಜನೆ ಬಹುಮಾನ ಐದು 300 ರೂಪಾಯಿ ಕ್ಯಾಶ್ ಪ್ರೈಸ್ ಉಂಟು. ಅರವತ್ತ8 ಆಸ್ಪತ್ರೆ 68 39 39 39 886 86 86 80 ಆಜಿ ಸಿಂಗಲ್ ನಂಬರ್ ಮೂಜಿ 3 ಸಿಂಗಲ್ ನಂಬರ್ 33 33 ಉಂಡು ఒక 28 ಉಂಡು ಕಾಂಗ್ರಾಚುಲೇಷನ್ಸ್ ಸುಜಾತ ಶೆಟ್ಟಿ ಜಪ್ಪು 89 ಇರುವ 20 7 7 81 81 4 9 49 45 55 55 55 N3 83 83 83 ಸಿಂಗಲ್ ನಂಬರ್ 9 7 and 6 76 76 4 and 0 40 40 9 51 ನೆಕ್ಸ್ಟ್ ನಂಬರ್ 5 and 6 56 56 ನೆಕ್ಸ್ಟ್ ನಂಬರ್ 3 and 2 32 32 ನೆಕ್ಸ್ಟ್ ನಂಬರ್ 3 and 0 30 30 ನೆಕ್ಸ್ಟ್ ನಂಬರ್ 24 ನೆಕ್ಸ್ಟ್ ನಂಬರ್ 18 55 ಅವನ್ ರಟ್ಟು ಜನ ಪಟ್ಟೊಂದೇರು ಖಾಲಿ ಸುರತ ಲೈನ್ ಮಾತ್ರ ಪೋಯ್ನಿ ಒಂಜಿ ನಮ್ಮ ಸತ್ಯನ್ನೇ ಕುಟೊಂಜಿ ಸಂತೋಷ್ ರಾಜ್ ಮೇರೆಗೆ ಜೋರಾಗ ತಾಟಿ ಬರಡು 2 ಜನಕ್ಕೆ ಸುರತ ಲೈನ್ 200 ರೂಪಾಯಿ ಪಾಲ್ ಪಡೆ ಹೊಂದೇರು ನನ್ನ ರಡ್ನೇ ಬಹುಮಾನ ರಡ್ನೇ ಲೈನ್ ಬೊಕ್ಕ ಮೂಜನೇ ಲೈನ್ ಬೊಕ್ಕ ಮೂಜಿ ಹೌಸ್ ಟು ಫಾಲೋ 44 ಒಂಜಿ ಕ್ಲೇಮ್ ಉಂಡು ಮಿಡಲ್ ಲೈನ್ ಒಂಜಿ ಕ್ಲೇಮ್ ಉಂಡು 44 55 79 ಎಸ್ ಮಿಡಲ್ ಲೈನ್ ಲ ಪೋತುಂಡು ಮಿಡಲ್ ಲೈನ್ ಅಂತ ಬಿಚ್ಚಿ ಅರೆ 400 ರೂಪಾಯಿ ಪ್ರೈಸ್ ಲ ಪೋತುಂಡು ಫಸ್ಟ್ ಲೈನ್ ಪೋತುಂಡು ಓಕೆ ಸ್ಟಾರ್ 3
13 ಸ್ಟಾರ್ ಕೊಂಚ ಕ್ಲೇಮ್ ಉಂಟುಗೆ ಎಂಬತ್ತ ಒಂದು 19 ಚಂದ್ರಿಕಾ ರೈ ಅರೆಗೆ ಸ್ಟಾರ್ పోతుండు ನಾವು ಉಲಾಲ ಬಂದಸಗಾರೆ ಅರೆಗೆ 400 ರೂಪಾಯಿ ಇನಾಮಲ పోతుండు ನೆಕ್ಸ್ಟ್ ನಂಬರ್ 1 and 6 86 పోతాడు ಅಂಚ ನನ್ನ ಲೈನ್ ಪೂರ ಮುಗಿತಂಡು ಸ್ಟಾರ್ ಲ ಆಗ್ತದೆ ನನ್ನ ಫುಲ್ ಹೌಸ್ ಮಾತ್ರ ಬಾಕಿ One and 5 15 next number 2 and 9 29 next number 1 and 1 11 next number next number 8 and 2 82 next number 8 and 7 87 next number 7 and 7 next number 6 and 7 67 67 45 45 31 31 next number ಜಪ್ಪು ಬಣ್ಣ ಸಂಘದಾರ 24 42 82 11 30 55 68 87 ಸಿಂಗಲ್ ನಂಬರ್ 9 28 32 57 58 ಸಾರಿ 79 ಫುಲ್ ಹೌಸ್ ಒಂಜಿ ಪೋತುಡು ಫುಲ್ ಹೌಸ್ ಪೋತುಡು ಸುಚೇತಾ ಶೆಟ್ಟಿ ಜಂಪು ಬಣ್ಸಂಗದರಿಗೆ 1,000 ದೈನಾಮ ಬೋಧನರಿಗೆ 46 ಏರೆಗಳು ಒಂಜಿ ನಂಬರ್ ಬೈದಿಜ ಅಕ್ಲೆಗೆ ಪ್ರತಿಪಾಲನ ಲೆಕ್ಕಡು ಇನಾಮುಂಡುಗೆ ನೆಕ್ಸ್ಟ್ ನಂಬರ್ 93 ನೆಕ್ಸ್ಟ್ ನಂಬರ್ ಊರುಗುತ್ತು ಪದ್ರಾಡು ತುವಾಲ್ ಪದ್ರಾಡು ತಲೆ ಬೇಗ 54 72 82 7 21 36 61 87 16 28 42 60 65 75 ಫುಲ್ ಹೌಸ್ పోతుండు ನಾನು ಒಂಜಿ ಫುಲ್ ಹೌಸ್ ಮಾತ್ರ ಬಾಕಿ ಉಂಟು ನಾವು ಇಡೀ ಕ್ಲೇಮ್ ಬೈದಾನೆ 16 21 43 50 72 ಆದೇಶ್ ಆದನ 18 25 46 61 81 9 28 30
56 ಐಶ್ವರ್ಯ ಕಾವೂರ್ ಬಂಡ್ ಸಂಘದವರಿಗೆ ಒಂಜಿ ನಾಂಪೋದು ಜೋರಾದ ಚಪ್ಪಾಳೆ ಕೋರ್ಪದ ವಿನಂತಿ 64 69 50 54 81 85 77 yes 72 ಬರಡು ಸುಜಾತಾ ಶೆಟ್ಟಿ ಜಪ್ಪು ಬಂಟರ ಸಂಘ ಜಗದೀಶ್ ಬಹುಮಾನ ಮೇಡಮ್ ಸುರುತ್ತ ಲೈನ್ 400 ರೂಪಾಯಿ 2 ಜನ ಪಟ್ಟಿದೆ. ಸಂತೋಷ್ ರಾಜ್ ಉಳ್ಳಾಲ ಬಂಟರ ಸಂಘ ಅರೆಗೆ ಒಬ್ಬ ಸತ್ಯ ಪ್ರಸಾದ್ ಅಧ್ಯಕ್ಷರು ಅರೆಗ್ಲ ಸೊಲ್ಮೇಲೆ ನನ್ನ ರಡ್ಡನೆ ಲೈನ್ ಪದ್ಮನಾಭ್ 400 ರೂಪಾಯಿ ರಡ್ಡನೆ ಲೈನ್ ಪದ್ಮನಾಭ್ ಜಪ್ಪು ಬಂಟರ ಸಂಘ ಮೇರೆಗೆ ಪ್ರದೀಪ್ ಆಳ್ವ ಕದ್ರಿ ಬಹುಮಾನ ಗೊರದುಲ್ಲೇನೆ ಕದ್ರಿಕರ್ ಉಳ್ಳಾಲ 1000 ರೂಪಾಯಿ ದೂರಾನ ಹಾಕಿ ಮೂಜಿನೇ ಲೈನ್ ತಕ್ಕಬೋಟು ಅರುಂಧತಿ ಶೆಟ್ರ್ ವಿನ್ನಾತೇರು ಬೆರಗು ವಿಜಯಲಕ್ಷ್ಮಿ ಶೆಟ್ರ್ ಮಾನದಿಗೆ ಬಂದೊಂದುಳ್ಳೇರು 400 ರೂಪಾಯಿ ಕ್ಯಾಶ್ ಪ್ರೈಸ್ 400 rupees. ₹400 ಅರುಂಧತಿ ಮೇರೆಗೆ 400 ರೂಪಾಯಿದ ಕ್ಯಾಶ್ ಪ್ರೈಸ್. ನೆಕ್ಸ್ಟ್ ದ ಬಹುಮಾನ ಐಶ್ವರ್ಯನ ಕಾವೂರೊಂದು ಬಂಡೇರ ಪೂಜೆ ಜಪ್ಪುದಾರ ನೆಟ್ 200 ರೂಪಾಯಿ ಒಲಿದಬೇಕು. ನಂಬರ್ 16 ಪದ್ಮಾಜಿ 16, ನಂಬರ್ 27 27, ನಂಬರ್ 30 ಮುಪ್ಪ, ನಂಬರ್ 33 33, ನಂಬರ್ 44 44 ಇತರ ಗುಲ್ಲೆ, ನಂಬರ್ 48 48 ಸುರಿಯಣ್ಣ 57 57 ಅಜಿಪತ್ತ ಓದಿ 81 81 85 66 85 ವೈಜಾ ವೈಜ 22 ಕೊಡ್ತೀವಿ 22 ಈಗ ಬಾಕಿ ಉಂಟು 46 40 ಐವ 54 61 ಏನ್ ಮತ್ತೆ ಬಾಕಿ ಉಂಟು 72 74 ಓಕೆ ಸುಳ್ಳಿ ಸಿಂಗಲ್ ನಂಬರ್ 1 5 13 19 ಪ್ರದೀಪ್ ಅವರಿಗೆ ಹಿಡ್ಕೊಂಡು ನಾನು ಹೋದ್ರೆ ಅಂದ ಲವಕುಮಾರದ್ದು ಮದ್ಮೆ ಆಗ್ತದೆ ಅಂತೆ ಅದು ಕೊಂಡದು ಪುನಜಿ ಪ್ರಮೇಯ ಇಜ್ಜಿ ಎಂದು ರಾಜಿದ್ದೇವೆ 2 ನಿಮಿಷ ಮಾತಾಡೋಣ ಈಗೋಸ್ಕರ ಒಂಜಿ ಟಾಪಿಕ್ ಇದೆ ನಮ್ಮ ವಾ ಪೊನ್ನೊಂದು ಬರೀತದೆ
ಬೊಡೆದಿ ಆಂಟಿ ಕುಳ್ಳರೆ ಪೋತಿರು ಖುಷಿಯ ಬೇಜಾರ. ಬೊಡೆದಿ ಆಂಟಿ ಕುಳ್ಳರೆ ಪೋತಿರು ಖುಷಿಯ ಬೇಜಾರ. ಪ್ರತಿಪಾದನೆ ಸ್ವಂತ ಬೊಡೆದಿ ಆಂಟಿ ಕುಳ್ಳರೆ ಪೋತಿರು ಖುಷಿಯ ಬೇಜಾರ. ಪಂಪಿನ ಪ್ರಶ್ನೆ ಇನ್ನ ಬಾಡಿಗೆ ತಗೊಂಡಿದ್ಯಾ ಒಡೆದಿ ಆಟಿಗೆ ಕುಲ್ಲೆರೆ ಬೋಣದಂಡ ಒಂಜಿಲೆ ಕೊಡು ಖುಷಿ ಒಂಜಿಲೆ ಕೊಡು ಬಿಸಿಲ ದಯಬಂಡ ಒಡೆದಿಜ್ಜಲತ್ತ ಕೈತಲ್ಲ ಬಂದ್ಪುನ ಆಂಡ ಒಡೆದಿಗೆ ಮಾತ್ರ ಆಟಿನ ಕುಲ್ಲೆರೆ ಬೋರೆ ಏರ್ಲ ತಯಾರಿಜ್ಜೇರು ಕಂಡನೆ ಮಿತ್ ಧೈರ್ಯ ಒಪ್ಪುಜಾಗ್ಲಿ ದಾದಬಂಡ ಕಣ್ಣನಿದಲ್ಲ ಹೋಟ್ಲ ಪೋಪೆರ ಬಂದ್ಪುಣ ಒಂಜಿ ಅಕ್ಲಿಗೆ ಒಂಜಿ ಡೌಟ್ ಉಪ್ಪುಂಡು ಅಂಚ ಅದು ಇಂದದ ಬೊಣ್ಣೊಲೆಲೆ ಆಟಿ ಕುಲ್ಲೆರ ಬಂದು ಇಲ್ಲಾದ ಬಂದು ಕುಲ್ಲದ ಬತ್ತನದ ಇದು ಪುಚ್ಚೆ ಬಿರಾಡು ಬತ್ತಲಕ್ಕೆ ಬಿರಾಡು ಬರ್ತೇನೆ ಅಂದ ಏರಾಂಡದ ನೇಟೆ ಕೊಡೆದಿನ ನೀರು ಕುಲ್ಲೆರ ಹೋಗ್ಲಿ ಇರಗಿಂದ ಆಪುಂಡ ಒಕ್ಕ ಕೈತಾಳು ಏರಾಂಡದ ಇಂದಿನ ಅಕ್ಕಳು ದಯ ಮಾಡ್ತದೆ ಬೊಡೆದಿನ ಬಂದಿಲ್ಲ ಬಂದು ಕುಡಿಪೇರು ಅದಂಡ ಬೊಡೆದಿಜ್ಜಿನಲ್ಲ ಕೈತಾಳಾಡ್ಬೋದು ಒಂದು ಉಪ್ಪೋಲಿ ಅಂತ ಏರಾಂಡ ನೆರೆಗೆರೆ ತಗ್ಲಿಗೆ ಅದೇ ಜಗಣ್ಣ ನಿಜ ನೀರು ಕೂಡ ಬಂಡಾರ ಮಗ ಹೆಂಗೆ ಹೊಡೆದಿಂಚಿನಲ್ಲ ಹಾಕೊಂಡು ಹಿಂಗೆ ಐದಾಲ್ ತೊಂದರೆ ಹೆಚ್ಚಿಂದು ಒಲ್ಲೇರು ಅಕ್ಕ ಒಲ್ಲೇರು ಅಕ್ಕನ ಎದುರುಗಡೆ ಬರ್ಬೇಕು ಅಕ್ಕ ಒಲ್ಲಾರೆ ಒಂಚೂರು ಲಕ್ಕದಂತಿ ಮೊರಾನಿ ಬಂಡಿನಿ ಆಟಿದ ಅದ್ರ ಗಮ್ಮತ್ತುಂಡ ಅಂದ್ರೆ ನೆನಂಜು ಬೊಡಿದಿಕ್ಕೆ ಏನು ನೆಚ್ಚು ಮಾರೆ ಬೊಡಿದಿ ಅಪ್ಪೆಲ್ಲ ಇರ್ಬೋದು ಕುಲ್ಲು ಬಂಡ ಯಾವುದಾನ ಇರಿಗೆ ಅದು ಇಂಟ್ರೆಸ್ಟ್ ಬೊಡಿದಿ ಕಡಪಡ್ರೆ ಎಂಡೇನೆ ಬರಿತಲ್ಲದ ಒಂಚೂರು ಈಗ ವ್ಯವಹಾರ ಸಂಬಂಧ ಉಂಟು ಅಂಚ ಅತ್ತ ಚೂರು ಚೂರ ಓ ಸೊಮ್ಮೇದ ಪ್ರತಿಪಾದನೆ ಜೋರಾಗಿ ಬಾರಿ ಆಡಿಯನ್ಸ್ನ ಅಪೇಕ್ಷದ ಮೇರೆಗೆ ಜಗನ್ನೆ ಅಡ್ಯಾರ್ ಆರು ನಮ್ಮ ಕುಟುಂಬದ ಅಭ್ಯರ್ಥಿ ಬಲೆ ಆಮೇಲೆ ಓದೊಂದುದ ಬೊಡೆದಿ ಕೋಪ ಪಾತರ ಕಥ ಇಜ್ಜಿ ಕಾಂಡೆ ಲಕ್ಕಿ ಲಕ್ಕನೆ ಚಾ ಬೋರ್ಡು ಮಲ್ಪರ ಗೊತ್ತಿಜಿ ಬೊಡೆದಿ ಮಲ್ಪೂಜಲ್ ಇರನ ಅವಸ್ಥೆ ಎನ್ನ ಬೊಡೆದಿ ಕೋಪ ಮಲ್ಪೂಜಾದ ಓಕೆ ಈ ಜಿಂಜ ಬಾತನೆಲ್ಲ ಚಾಲ ದಿಕ್ಕಂದು ಕೆಮರದಾರ ಎನ್ನ ಬೊಡೆದು ಅಡ್ಡ ತುಳುಕು ಕೋಡಿಗೆ ಎಂಜೆ ಗೊತ್ತಿದ್ದೆ ಮೊಗಲಿದ್ದೆ ಸ್ಟೇಜ್ ಮುಂದೆ ಪಾತ್ರೆ ಕೋಪೇರು ಎಲ್ಲ ಚಾಲೆ ಬಂದು ಬರೋಣ ಅಂತ ಏನು ಕೋಪ ಮಂತ್ ನಂಗೆ ಬೇಜಾರ್ದಾಲ ಸಂತೋಷ ಉಪ್ಪು ನಂಗೆ ಬೇರು ಮಾಡ್ತು ಚಾ ಮಂತ್ ಬರ್ಪಾರು ಕೋಪ ಜೋರು ಕೋಪ ಉಂಟಲ್ಲ ಕಣ್ಣ ಚಾ ಐವತ್ತು ಸೆಕೆಂಡ್ಲ ಮಾಡುವಲ್ಲ ಒಕ್ಕಲ 5 ಜೋರು ಕೋಪ ಉಂಟಂತೆ ಕಣ್ಣ ಚಾ ಮತ್ತೆ ಸಕ್ಕರೆ ಹೆಚ್ಚಿ ಆಯ್ತು ಪಂಚದಲ್ಲ ಇಜ್ಜಿ ಎಂಕ್ಲ ಅಡ್ಡಿಯಾರ ಕೈತಲ ಪುನಃ ಒಟ್ಟಿಗೆ ಪುನಃ ಅಂಚ ಕೋಪ ಪಂಪನ ವಿಷಯ ಬರ್ಕೊಜ್ಜಿ ಓ ಬೊಕ ಇಂಚ ಕೋಪ ಉಂಟು ನಮ್ಮನೆ ಚಾ ಮಾಡ್ಕೊಂಡು ನಮ್ಮನೆ ಬರ್ತೀನಿ ಯಾಕಿದಾದ ಬೇಜಾರ್ದಾಲ ಇಜ್ಜಿ ಪತ್ರೊಟ್ಟೆ ಆಟಿದ ತೆನಸು ನೆತ್ತ ಬಗೆಟ್ ಪನ್ಲೆ ಮಲ್ಪು ನೆಂಚ ರುಚಿ ಎಂಚ ನಿಖಿಲೆಲ್ಲ ಪತ್ರೋಡೆ ಏರ್ ಮಲ್ಪು ತೇವು ತೇವುನು ಐಕ್ ಕೆಲವು ಮಸಾಲ ಬರ ಪತ್ತಾದ ಅవి ರೋಲ್ ಮಲ್ಪದ ಮಲ್ಪುವೇರೆ ಬೊಕ್ಕ ನಮ್ಮ ಗಟ್ಟಿ ಬೆಲಕಾಯದ ಗಟ್ಟಿ ಮಲ್ಪುತ್ತೆ ಅಂಚಲ ಐಕ್ ತೊಜಂಗ್ ಪುರ ಪಾಡ್ದು ಡೆಮುಚಿ ಪುರ ಪಾಡ್ದು ಐಕ್ ಪಾಡ್ಲ ಮಲ್ಪುವೇರೆ ಬೊಕ್ಕ ಪತ್ತಾದು ಅವನ್ ರೋಲ್ ಮಲ್ತದು ಕೊಂಗಣರು ಕಟ್ಟು ಮಲ್ತದು ಎಣ್ಣೆ ರುಪ್ಪೇರು ಅವನು ಒಂಜಿ ಪತ್ರೋಡೇನೆ ಬೊಕ್ಕ ನಮ್ಮ ಐಕ್ ತೊಜಂಗ್ ಒಂದೆ ಮುಂಚಿ ಪುರ ಪಾಡೋದು ಅಕಲಕ್ಕಲ ವಿಭಿನ್ನ ಅಕಲಕ್ಕಲ ಒಂಜಿ ದೃಷ್ಟಿಕೋನ ಅಕಲಕ್ಕಲು ಪಾಡೋದು ಬೊಕ್ಕ ತೇವು ತೇವು ಪತ್ರೋಡೆ ದಾಯಕಿ ನೋಡಿ ಬಂದಾಗ ಆಟದ ತಿಂಗಳು ದುಂಬು ಗುರುಜಿ ಸೀಕಿ ಸಂಕಟ ಬೊಕ್ಕ ಮಸ್ತ್ ಚಳಿಪುನಾಗ ಜೀವಗೂ ದುಂಬನಕಲ್ ಒಂಜಿ ಕಲ್ಪನೆ ಬಂಡ ಜೀವ ಬೆಚ್ಚಾವಡು ದೇವು ಭಯಂಕರ ಉಷ್ಣ ಮಹಾ ಉಷ್ಣ ಐಕ ದೇವನು 12 ಪಾರ್ದು ಕಾಲು ದೇವು ತಿಂದ್ರೆ ಆಪಿದೆ ಕಿರ್ಮುಂಡತೆ ಐಕ ಅವನೊಂದು ರುಚಿಕರವಾದ ಒಂದು ಖಾದ್ಯದ ಮುಖಾಂತರ ಮಲ್ತದ್ದು ನಮ್ಮ ದೇವನು ತಿಂಪಿನಿ ಬೊಕ್ಕ
ಮಲ್ಪೇರು ಅಂತೂ ತೇವು ಆಟದ ತಿಂಗಳು ಭಾರಿ ಎಡ್ಡೆ ನಂಗೆ ಒಂಜಿ ನಮೂನದ ಆರೋಗ್ಯ ಒಂಜಿ ಮರ್ತದ ಲೆಕ್ಕ ಅಂಚದು ಅವೇ ನಂಚ ಅಡ್ಡೆ ಮಲ್ತಿದ್ಬಿಡ ಒಂಜಿ ಎಡ್ಡೆ ವಿಷಯ ಸೊಲ್ಮೇಲೆ ಜೋರೇ ಅಂತ ಆಟಿಗೆ ನಮ್ಮ ಗಣೇಶನಾಗೆ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅಧ್ಯಕ್ಷರು ಗುರುಮೆ ಸುರೇಶ್ ಶೆಟ್ಟರ್ ನಮ್ಮ ಮುಟ್ಟು ಜೊತೆ ಹತ್ತಿರ ಜೋರ ಏನಂತ ಆಟಿ ಬರೋರಿಗೆ ಅವೇ ಟಾಪಿಕ್ ಅವೇ ಬೊಡೆದಿ ಆಟಿಕೊಳ್ಳರೆ ಪೋತಲು ಖುಷಿಯ ಬೇಜಾರ ಪ್ರತಿಬಂಧ ಮಾಡ್ತಿದ್ದಾರೆ ಕರೆಕ್ಟ್ ಆ ಬಣ್ಣ ಕರೆಕ್ಟ್ ರೆಡ್ ಖುಷಿಲ್ಲ ಅಂತ ಬೇಜಾರಲ್ಲ ಯಾವ್ದಲ್ಲ ಇದು ரெண்டு டைப்ல பிரதிபந்தி பத்தினைக்கு ஒப்பாரு ரெண்டு டைப்ல ಖುಷಿಯಲ್ಲ ಉಂಟು ಬೇಜಾರು ನಾನು ಇಂಕೆ ಎನ್ನ ಲೆಕ್ಕ ಅದು ಉಳ್ಳಲ್ಲ ಎನ್ನ ಬಡಿದು ಮೂಲೆ ಎಲ್ಲ ಇದು ಈಗ ಫಸ್ಟ್ ವರ್ಷ ಒಂಜಿ ಬೋತಿನ ಪಾತ್ರ ಏನಪ್ಪ ಹಿಂಗೆ ಬಕ್ಕ ಬೋತಿನ ಗೊತ್ತಿಜ್ಜಿ ಅಣ್ಣ ಬೋನಾಗ ಅಲ್ಲ ಪಾತ್ರ ಅಂದಿ ಇರ್ಲ ಒಟ್ಟಿಗೆ ಬಲ್ಲೆ ಅಂಚದ ಹಿಂಗೆ ಏನು ಒರಿದಿನೆಲ್ಲ ಗೊತ್ತಿಜ್ಜಿ ಬೋತೆಲ್ಲ ಗೊತ್ತಿಜ್ಜಿ ಓಕೆ ಥ್ಯಾಂಕ್ ಯು ಬಲೆ ಈಸಿ ಟಾಪಿಕ್ ಲೇಡೀಸ್ ಅಂಡ್ ಡಿಯರ್ ಅಲ್ಲ ಬರೋಡು ಅಂಚನೆ ಜಯಪ್ರಕಾಶ್ ಶೆಟ್ಟಿ ತುಂಬ ದಯದಿಲ್ಲ ವೇದಿಕೆ ಬರಲು ಬಂದ ವಿನಂತಿ ಮಾಡ್ತಂದಲ್ಲ ನಮ್ಮ ಅಂಚನೆ ಜಯರಾಜ್ ಹೆಗ್ಡೆ ಜನನಿ ಆ ಕಾರ್ಯಕ್ರಮದ ಅಂಗೇರ್ ಮುಟ್ಟಲ್ಲ ಮೊಟ್ಟಗುಲ್ಲೆ ರಾತ್ರಿ ಅಡದಿತ್ತು ಬಲೆ ಅವರು ಅಂಚನೆ ಶ್ರೀಯುತ ಪದ್ಮಪ್ರಸಾದ್ ಜೈನ್ಲ ವೇದಿಕೆ ಬರಲು ನಮ್ಮ ಸ್ಥಾಪಕ ಅಧ್ಯಕ್ಷರಾದ ಪುನಃ ಶ್ರೀ ಸದಾನಂದ ಶೆಟ್ಟರ್ ಶ್ರೀ ರಮನಾಥರ ಇಲ್ಲಿಗೆ ಶಾಲದ ಮಾನದಿಗೆ ಸಲ್ಲಿಕೆ ಮಾಡಿಕೊಡ ಪಡೆದ ವಿನಂತಿ ಮಾಡ್ತಂದಲ್ಲ ಅಂಚನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಶ್ರೀಯುತ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬ ಬೆರಗ್ಲ ಶಾಲದ ಗೌರವ ಅಂಚನೆ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾದ ಪುನಃ ಪದ್ಮಶೇಖರ್ ಜೈನಿಗ್ಲ ಶಾಲದ ಗೌರವ ನಮ್ಮ ಸಲ್ಲಿಕೆ ಮಾಡ್ತಂದಲ್ಲ ಅಮೂಲ್ಯವಾದ ಚಿಂತನ ಸಮಯನ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ ನಿಮಿತ್ತ ಮೋಕಿದೆ ಇದು ಈ ಲೇಸಿಡ್ ಜೊತೆಯ ಚಿಂತನೆಗಳಿಗೆ ತೆರೆತಕ್ಕ ಒಂದು ನಮ್ಮ ಶ್ರೀ ರಮನಾಥ ರೈಕರು ಜಿರಟ್ ಶುಭ ಹಾರೈಕೆ ಮಾಡ್ಕೊಂಡು ಬಂದಕ್ಕೆ ಬಂದಿಲ್ಲ ಎಂದು ಹೋದಾಗ ಕೇಳ್ ಮಲ್ಪುಗ ಮಲ್ಪುಗ ಮಲ್ತಂಡ ಎಲ್ಲಿ ನಮ್ಮನೆ ಮಲ್ಪರಬಲ್ಲಿ ಆರು ಒಂಜಿ ಗೀಟ್ ಬರ್ತೋಜಾರು ಈ ಗೀಟನ ಮಿತ್ತು ಬೋರ್ಡ್ ಇಂಚ ನೋಡ್ಬೋದು ಕುಡೊಂಜಿ ಗೀಟ್ ಮಲ್ಲ ಗೀಟ್ ಮಾಡೋರು ಅಂಚ ಮಿತ್ತು ಬೋರ್ಡ್ ಆರು ಒಂಜಿ ಗೀಟ್ ಬರ್ತೋಜಾರು ಅಂಚನೆ ಏರ್ ಮತ ಒಂಜಿ ರಮನಾಥ ರೈಕಲು ಕಾಂಗ್ರೆಸ್ದಾರು ಬೊಕ್ಕ ನಳಿನ್ ಕುಮಾರ್ ಕಟೀಲ್ ರೆಡ್ಡಿ ಅಮರ್ನಾಥ್ ಶೆಟ್ರು ಐತ ಅನ್ನ ಜನತಾದಳ ಐತ ದೇವರ ಪಾಸ್ ಸೇರ್ತಾರೆ ಎಂಕಲು ಆ ನೀರಿಂಚಲ ವಾ ಕಾರ್ಯಕ್ರಮ ಅನ್ನೋವೆಲ್ಲ ರಮನಾಥ ರೈನ ನಳಿನಿಂದ ಎಂಕುಲ್ಲೆ ತೊಂದಲ್ಲ ಒಂಜಿ ಆ ನೈಟ್ ಅಂಚ ಎಂಕ್ಲಿಗೆ ಅಭಯ ಕೊಡ್ತಾರೆ ಆಂಡ ಅವರ ರಾಜ್ಯಕ್ಕೆ ಮಿತ್ತು ಬರ್ಕೊಂಡು ಅವರ ತೀರ್ಥ ಬರ್ಕೊಂಡು ಮಿತ್ತ ದಂಡ ಮೂಲು ಜನ ಸೇರ್ನಿಟ್ಟು ಮೆರ್ನ ಬೆರಿ ಇತ್ತೆ ಎಂಕುಲೆ ಸೇರುಡು ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಒತ್ತಿಡ್ದು ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಎಂಕ್ಲನ ಹಿರಿಯರು ಸಹೋದರ ಸಮಾನ್ ರಾಯ್ ನಂಚಿನ ಸದಾನಂದ ಶೆಟ್ರೆ ಗುರ್ಮೆ ಸುರೇಶ್ ಶೆಟ್ರೆ ರಾಜಗೋಪಾಲ್ ಶೆಟ್ರೆ ಚಂದ್ರಪ್ರಕಾಶ್ ಶೆಟ್ರೆ ಪದ್ಮಶೇಖರ್ ಚೈನ್ರೆ ಮೂಲು ಸೇರಿಂಚಿ ಮಾತ ನಮ್ಮ ಸಮಾಜ ಬಾಂಧವರು ಸದಾನಂದ ಶೆಟ್ರು ಇಂಕ ಅತ್ಯಂತ ಆತ್ಮೀಯರು ವಿದ್ಯಾರ್ಥಿ ದೆಸೆಡ್ದು ಇನಿ ಮುಟ್ಟಾಗದು ಒಂಜಿ ಮಲ್ಲಲ ಅಣ್ಣನ ರೀತಿಡ್ ಎಂಕಲ್ ಆರನ್ನು ಗೌರವ ಕೊಡ್ತಾ ಪ್ರೀತಿಲ ಮಂತದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನೆನಪಾಪನು ಬಹುಶಃ ಆರ್ನ ನೇತೃತ್ವಡು ಮಲ್ಲ ವರ್ಲ್ಡ್ ಬಂಡ್ರ ಸಮ್ಮೇಳನ ಆಡು ಅವು ನಭೋತೋ ನವೋಷತ್ವ ಲೆಕ್ಕ ಅಂಚಿನ ಒಂಜಿ ಕಾರ್ಯಕ್ರಮ ಬಂಡ್ರ ನಕ್ಲು ಮಲ್ತಿಲ್ಲ ಇಜ್ಜಿರಿ ನನ್ನ ಆ ಎಲ್ಲ ಸಾಧ್ಯ ಅಂಚಿನ ಒಂಜಿ
ಭಾರಿ ಮಲ್ಲ ಕಾರ್ಯಕ್ರಮ ಉವೇ ಸಮಾಜದ ಉವೇ ಕಾರ್ಯಕ್ರಮಲ 5 ಮಿಗಿಲಾಯನ ಕಾರ್ಯಕ್ರಮ ಇನಿಮುಟ್ಟ ಆತಜಿ ಪನ್ಮಣ ಪಾತ್ರ ಬಹುಶಃ ಮುಳ್ಳು ಕೆಲವು ಜವನರಲ್ಲಿ ಅಕ್ಲೆಗೆ ತೂಪುನ ಯೋಗ್ಯತೆ ಇಜ್ಜಿ ಎಂಕ್ಲೆಗೆ ಐನು ಯೋಗ ಬರ್ತದೆ ಆ ಯೋಗ ಬರ್ತೇನೆ ಯೋಗ ಎಂಕ್ಲು ತೂತನಕ್ಲು ಅಂಚಿನಂಜಿ ಕಾರ್ಯಕ್ರಮ ಮಲ್ತನಾರು ಸದಾನ್ ಸಿಟ್ರು ಬಹುಶಃ ಅವ್ರನ್ನ ಈ ಒಂಜಿ ಕಾರ್ಯಕ್ರಮ ಎಂಕ್ಲು ನಿರಂತರವಾದ ಲೆತ್ತೊಂದುಳ್ಳೇರು ಎಂಕಲು ಪುರ್ಸೋತ್ ಮಲ್ತೊಂದು ಒಂಜಿ ಪೊರ್ತುಗು ಎಂಕಲು ಹಾಜಿರಾಪನು ಎಂಕಲ್ನ ಕರ್ತವ್ಯ ಧರ್ಮ ಮಣ್ಣ ರೆಕ್ಕೋಡು ಎಂಕಲು ಈ ಕಾರ್ಯಕ್ರಮ ಬೈದ ಕಾಂಡಿಡ್ದು ಈ ಪೊರ್ತ ಮುಟ್ಟ ನಿಗಲು ಜನ ಸೇರೊಂದು ಅನೇಕ ಗೊಬ್ಬುಲೆನ್ನು ಮಲ್ತೊಂದು ಕುಶಾಲ್ ಮಲ್ತೊಂದು ಸಂತೋಷದ ಒಂಜಿ ಕೂಟವಾದ ಇನಿ ಈ ಒಂಜಿ ಬಂಟ್ರನಕ್ಲ ಒಂಜಿ ಮಿಲನ ಬಹುಶಃ ಬಾರಿ ಎಡ್ಡ ರೀತಿ ಆತನು ಇಂಚಿನ ಕಾರ್ಯಕ್ರಮ ನನಾತ್ ನಿರಂತರವಾದ ಆವಡೆ ಪನ್ಪುಂಡ ಪಾತ್ರನು ಯಾನ್ ಪಂಡೊಂದು ನಿಕ್ಲೆ ಮಾತ ದುಮ್ಮುದ ದಿನಕ್ಕುಳು ಎಡ್ಡೆ ಆವಡು ದೇವರ ನಿಕ್ಲೆ ಮಾತ ಎಡ್ಡೆ ಮಲ್ಪಡು ಬಂಡದು ಎನ್ನ ಪಾತ್ರ ಮುಕ್ತಾಯ ಮಲ್ಪ ಜೈ ಹಿಂದ್ ಜೈ ಕನ್ನಡ ಸೋಲ್ಮೇಲು ಶ್ರೀ ಬಿ ರಮಾನಾಥ್ ರೈಕ್ಲೆಗ್ ವೇದಿಕೆಡ್ ನಮ್ಮ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟದ ಅಧ್ಯಕ್ಷರಾದ ಶ್ರೀಯುತ ಗುರ್ಮೆ ಸುರೇಶ್ ಶೆಟ್ರ್ ಸುಂದರಾಮ್ ಶೆಟ್ರನ ಪುದರ್ನ ನಮ್ಮ ಕುಡ್ಲದೊಂಜಿ ರೋಡುಗು ದೀಪನಲ್ಪ ಶ್ರೀ ಸದಾನಂದ್ ಶೆಟ್ರನ ನೇತೃತ್ವಡ್ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅಂಚನೆ ಮುಲ್ಕಿ ಕರುಣಾಕರ್ ಶೆಟ್ರ್ ನಿರಂತರವಾದ ಐತಪಿರ ಪೊರ್ಮುದು ಆ ಒಂಜಿ ರಸ್ತೆಗೆ ಮುಲ್ಕಿ ಸುಂದರಾಮ್ ಶೆಟ್ನ ಪುದರ್ನ ಶಾಶ್ವತವಾದ ದೀಪನ ಹಂಚಿತ್ತಿನ ಕಾರ್ಯನ ಅಂತದೇರು ನೆತ್ತ ಆ ಹಿನ್ನೆಲೆದ ಅದೌಂಡ ಅವೇನ ಪುಸ್ತಕದ ರೂಪ ಶ್ರೀ ಬಿ ರಮನಾಥ ರೇಕ್ಲೆಗ್ ಚಂದ್ರಪ್ರಕಾಶ್ ಶೆಟ್ರಿಗೆ ಅಂಚನೆ ಪದ್ಮಶೇಖರ್ ಜೈನ್ ಮೆಕ್ಲೆಗ್ ವೇದಿಕೆಡ್ ನಮ್ಮ ಕರುಣಾಕರ್ ಶೆಟ್ರ್ ಹಸ್ತಾಂತರ ಮಂತದೇರು ಬಂಟ ಸಮಾಜದ ಒಂಜಿ ಕೀರ್ತಿಯಾದುಪುನ ಕಲಶಾದುಪುನ ಮುಲ್ಕಿ ಸುಂದರಾಮ್ ಶೆಟ್ನ ಪುದರ್ ಚಿರಾಯಿವಾದುಪಡ ಮನ್ಪುನ ಆಶಯನದು ಮುದಿ ಒಂದು ವಿಶೇಷವಾದ ಪುದರ್ ದೀಪನ ಅಲ್ಪ ಆ ಪೊರ್ತುಡುತ್ತೀನಿ ನಮ್ಮ ರಾಜ್ಯ ಸರ್ಕಾರದ ಕಾಂಗ್ರೆಸ್ ಗವರ್ಮೆಂಟ್ ಅಂಚಾದ ಸಹಕಾರನ್ಲ ಈ ಪೊರ್ತುಗು ನಮ್ಮ ಸ್ಮರಿಸ ಒಂದು ವೇದಿಕೆಡತನ ಚಿತ್ತನ ಶ್ರೀ ಬಿ ರಮನಾಥ ರೈಕ್ಲೆಗೆ ತೆರೆತಗ್ಗಾದ ಸೊಲ್ಮೇನ ಸಂದಾಯತ ಮಲ್ತೊಂದಲ್ಲ ವೇದಿಕೆಡತನ ಮಾತ ಗಣ್ಯರೆಗ್ಲ ಒಂಜೇ ಪಾತೆರಡು ಸೊಲ್ಮೇನ ಸಂದಾಯತ ಮಲ್ಪ ಶ್ರೀ ಬಿ ರಮನಾಥ ರೈಕುಲು ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ವೇದಿಕೆ ಹಿಡಿದು ವಿರಮಿಸಾಯವರಲ್ಲೇರು ಅಂಚಾದ ಅರೆನ ಈ ಕಾರ್ಯಕ್ರಮ ಹಿಡಿದು ನಮ್ಮ ಬುಡ್ದು ಕೊರೊಂದಲ್ಲ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಮಿತ್ತ ಈರ್ನ ಅಭಿಮಾನ ಪ್ರೀತಿ ಸದಾಕಾಲ ಇಪ್ಪಡು ಮನ್ಪನ ಚಿತ್ತಿನ ಆಶಯನ ದುಮ್ಮದಿ ಒನ್ವ ಸೋಲ್ಮೇಲು ಆಜಿ ಜನನ ನಮ್ಮ ಮುಕ್ತವಾದ ಸೆಲೆಕ್ಟ್ ಮಾಡ್ಬೋ ಅದು ಸ್ಟೇಜ್ ಬೋರ್ಡ್ ನಾಯಕದ ಬೊಕ್ಕ ಬರ್ತಾರೆ ಅವೇ ಆಜಿ ಜನ ಅವೇ ಓಕೆ ನಿಖಿಲ್ ನಿಖಿಲ್ ದಾದ ಬಂದ್ಬಿಟ್ಟು ಬಂದಾಗ 1 2 3 4 5 ಇಂಚಲ್ಲಿ ಎತ್ಕೊಂಡು ಕೊಡು ಆಜಿ ಎತ್ತೋಚಿ 1 2 3 4 ಅದೇ 5 ಗಾಡಿ 1 2 3 4 ಅಮ್ಮ ಸ್ವಾಗತ ಮಮತಾ ಶೆಟ್ಟರ್ನ ಪಿರೋ ಬಂತು ನೈನಾ ಶೆಟ್ಟರ್ ಕಲೆ ಮೂಜಿ ನಮ್ಮ ಜವಾಬ್ದಾರಿ ಲಾಸ್ಟ್ ಇದ್ದಾರೆ ನೆಕ್ಸ್ಟ್ ಇದೆ 1 3 4 5 1 2 3 ವಸಂತ್ ಶೆಟ್ಟರ್ ನಮ್ಮ ಒಟ್ಟುಗಳಿದ್ದಾರೆ ಆತ್ಮೀಯ ಬಾಲ ಚಿತ್ರನ ಗೌರವದ ಸ್ವಾಗತ ಉಪಸ್ಥಿತಿ ಗೌರವಿಸುವುದಿಲ್ಲ. 1 ನಿಮಿಷ ಸುರುತ ತಂಡ ಚಂದ್ರಸನ್ನ ತಂಡ ಚಂದ್ರಸನ್ನ ಬಿಸಿಲ್
ಅಸಿಸ್ಟೆಂಟ್ ಕಮಿಷನರ್ ಆಫ್ ಪೊಲೀಸ್ ದಿನಕರನ್ನೇ ಮಾಡುವೇರು ರೆಡಿ ಶೆಟ್ಟಿ ರೆಡಿ ಇದೆ ಡಿಕ್ಸ್ ಗ್ರೂಪ್ ದ ಮಾಲಕರು ಗೌರವಾನ್ವಿತ ದೇವನಂದ ಶೆಟ್ಟರ್ ನೆಕ್ಸ್ಟ್ ದ ಪಂಥದ ಬಿಸಿ ಉಳಿಪೇರು ರೆಡಿ ಅಕ್ಕ ಜಗದೀಶ್ ಭಾರತೀಯ ಜನತಾ ಪಾರ್ಟಿ ಜಿಲ್ಲಾ ವಕ್ತಾರ ಅಂಚನೆ ಉದ್ರಮೇಲು ಪ್ರಕಾಶ್ ಶೆಟ್ಟರ್ ಹೆಡ್ಸ್ ಲಿಮಿಟ್ ಓಮ್ ಇಟ್ಕೊಂಡ್ರೆ ರೆಡಿಯಾ ರೆಡಿಯಾ ರಟ್ಟಿ ತಂತ್ರ ರೆಡಿ ಓಕೆ ಹೊಸದನ್ನೇ ಬಲ್ಲು ಬರ್ತೀರಾ ಬಲ್ಲು ಟೈಟ್ ಆತೆಯಾ get ready 1 2 ರೆಡಿ 1 2 ಅಂಚೆನೆ ನಿತೇಶ್ ಶೆಟ್ಟಿ ಎಂದರ್ ಬಗಯಾನ್ ಮೂಜನ ಗುಡ್ಡ ಬೇತೆ ದಯಮಂತ್ರದ ಮಾತೇರ್ದ ಕುಲ್ಲೋಡು ಕುಳ್ಳು ಕಾರ್ಯಕ್ರಮ ತೋಡು ರಾಜ್ ತಂಡ ದಯಮಂತ್ರದಲ್ಲಿ ಕ್ರಾಸ್ ಮಾಡುವ ಕತ್ರಿ ನವನೀತ್ ಶೆಟ್ಟರ್ ಸುರುಗಾದ ರಡ್ಡ ತಂಡದ ಕ್ಯಾಪ್ಟನ್ ಆಗಿರುತ್ತದೆ ಚಂದ್ರ ಸನ್ನೆ ಮತ್ತು ಸುನಿಲ್ ಸಚಿನ್ ರಾಜ್ ದಯಮಂತ್ರದಲ್ಲಿ ರೈತರು ಕಲಕ್ಕೆ ಬರೋದಿಲ್ಲ Get ready. 1 2 ಗಾಳಿ ಪಾಟ್ ಎಕ್ಸ್ಟ್ರಾ ಬ್ಯಾನ್ ಮಾಡ್ಲಿಕ್ಕೆ ಒಂದು ನಿಮಿಷ ನವೀನ್ ಅವು ಗಾಳಿ ಪಾಟ್ ನತ್ತಿಗೆ
1, 2, 3. सचिन राजगोपाल है इंटरनेशनल स्पोर्ट्स ಸುನೀಲ್ ಟೀಮು ಸುನೀಲ್ ಶೆಟ್ಟಿ ಬಂಡಲ್ ಸಂಘ ಜಪ್ಪು, ಕೃಷ್ಣ ಶೆಟ್ಟಿ ಜಪ್ಪಿನ ಮಗ ಬಂಡಲ್ ಸಂಘ, ಸತ್ಯಪ್ರಸಾದ್ ಶೆಟ್ಟಿ ಜಪ್ಪಿನ ಮಗ ಬಂಡಲ್ ಸಂಘ, ಜಗದೀಶ್ ಜಪ್ಪು ಬಂಡಲ್ ಚಾಲನೆ ಶೆಟ್ಟಿ ಬರ್ತೀವಿ.
ಕರಂಡು ಬಲೆ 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 ಅವು ಅಂಚುಂಡು ಒಂದು ಅವಳು ಕೈತಲ್ಲ